ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 2/11/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಅವ್ಯಕ್ತ ಮುರಳಿ ರಿವೈಸ್ ಆದುಂಡು 31/10/2007. ತನ್ನ ಶ್ರೇಷ್ಠ ಸ್ವಮಾನದ ನಶೆಟಿತದು ಅಸಂಭವನುಳ್ಳ ಸಂಭವ ಮಲ್ತೊಂದು ನಿಶ್ಚಿಂತ ಚಕ್ರವರ್ತಿಯಾಲೆ. ಇನಿ ಬಾಪ್ತಾದ ತನ್ನ 4 ಕಡೆತ ಶ್ರೇಷ್ಠ ಸ್ವಮಾನಧಾರಿ ವಿಶೇಷ ಜೋಕ್ಲಿ ಅಂತೂ ಒಂದುಲ್ಲೇರು. ಪ್ರತಿಯೊಂಜಿ ಜೋಕುಲ್ನ ಸ್ವಮಾನ ಈತು ಶ್ರೇಷ್ಠವಾದುಂಡು. ಅವು ವಿಶ್ವದ ಹೂವೇ ಆತ್ಮರೊಡೆ ಹೆಜ್ಜೆ. ನಿಗ್ಲು ಮಾತೆರ್ಲ ವಿಶ್ವದ ಆತ್ಮದ ಪೂರ್ವಜರ್ಲ ಆದುಲ್ಲರು ಬೊಕ್ಕ ಪೂಜ್ಯರ್ಲ ಆದುಲ್ಲರು. ಇಡೀ ಸೃಷ್ಟಿ ಚಕ್ರದ ಬೂಡೊಟ್ಟು ನಿಕುಲು ಆಧಾರಮೂರ್ತಿ ಆದುಲ್ಲರು. ಇಡೀ ವಿಶ್ವದ ಪೂರ್ವಜ ಸುರೂತ ರಚನೆಯಾದುಲ್ಲರು. ಬಾಪ್ತಾದನ ಪ್ರತಿಯೊಂಜಿ ಜೋಕುಲು ನಾವು ಬೇತೆ ಬೇತೆ ವಿಶೇಷತೆಯಾದುಂಡು. ಈ ಸಮಯಡು ಏತೆ ಮಲ್ಲೆರ್ದುಲ ಮಲ್ಲ ವಿಜ್ಞಾನಿಯಾದುಪ್ಪು ಪ್ರಪಂಚದ ಲೆಕ್ಕೊಡು ವಿಶೇಷವಾದುಲ್ಲೇರು. ಅಂಡ ಪ್ರಕೃತಿ ಜೀತೆರ್ಲ ಆವೊಡು ಚಂದ್ರ ಮುಟ್ಟಲ ಮುಟ್ಟುದೇರು. ಅಂಡ ಈತಿಯಲ್ಲೆ ಜ್ಯೋತಿ ಸ್ವರೂಪ ಆತ್ಮನು ತಿಳಿಯೊಂದಿಜೆರು. ಬೊಕ ಮುಲ್ಪ ಎಲ್ಯ ಬಾಲ್ಯಲ ಸಹ ಯಾನ ಆತ್ಮ ಆದುಲ್ಲೆ ಜ್ಯೋತಿರ್ಬಿಂದುನು ತೆರಿಯೊಂದೆರು. ಯಾನ ಆತ್ಮ ಪಂದು ನಶೆರ್ದು ಪನ್ಪೆರು. ಏತೆ ಮಹಾನ್ ಆತ್ಮೆರು ಬ್ರಾಹ್ಮಣ ಮಾತೆಯರು ನಶೆರ್ದು ಪನ್ಪೆರು. ಎಂಕ್ಲು ಪರಮಾತ್ಮನ ಪಡೆಯೊಂದರತ್ತೆ. ಬೊಕ ಮಹಾತ್ಮೆರು ಎಂಚಿನ ಪನ್ಪೆರು. ಪರಮಾತ್ಮನ್ ಪಡೆಪುನವು ಮಸ್ತ್ ಕಷ್ಟ ಆದುಂಡು. ಪ್ರವೃತ್ತಿ ತಕುಲು ಚಾಲೆಂಜ್ ಮಲ್ಪೆರು. ಎಂಕ್ಲು ಮಾತ ಪ್ರವೃತ್ತಿಡಿತ್ತೊಂದು ಜೊತೆಟಿತ್ತೊಂದು ಪವಿತ್ರ ಆದ ಉಪ್ಪು ದೇಪಂಡ ಎಂಕ್ಲ ಜೊತೆಟ್ಟು ಬಾಪ ಉಳ್ಳೇರು. ಐನಿಡ್ದವರ ರಡ್ಡು ಚಂದ ಜೊತೆ ಇತ್ತದು ಸಹಜವಾದ ಪವಿತ್ರ ಆದ ಉಪ್ಪೇರು. ದೇಪಂಡ ಪವಿತ್ರತೆ ಎಂಕ್ಲನ ಸ್ವಧರ್ಮ ಆದುಂಡು. ಪರಮಧರ್ಮ ಅದನ್ನ ಪರಧರ್ಮ ಕಷ್ಟ ಆದುಪ್ಪು. ಅಂಡ ಸ್ವಧರ್ಮ ಸಹಜ ಆದುಂಡು ಬೊಕ್ಕ ಮನುಷ್ಯರು ಎಂಚಿನ ಪನ್ಪೆರು. ಸೂ ಬೊಕ್ಕ ಪರ್ತಿ ಜೊತೆಟುಪ್ಪೆರೆ ಸಾಧ್ಯ ಇಜ್ಜಿ ಮಸ್ತ್ ಕಷ್ಟ ಉಂಡು ಬಂದು ನಿಕ್ಲು ಮಾತೆರ್ಲ ಎಂಚಿನ ಪನ್ಪರು. ಮಸ್ತ್ ಸಹಜ. ನಿಗಲ ಮಾತೆರ್ನಲ ಸುರುಟ್ಟು ಒಂಜಿ ಗೀತೆ ಇತ್ತಂಡು. ಏತೆ ಮಲ್ಲ ಸೇಟ್ ಸ್ವಾಮಿಯಪ್ಪು ಅಂಡ ಒರಿ ಬಾಬಾನು ತೆರಿಯೊಂದಿಜೆರು. ಎಲ್ಯಾಯನ ಬಿಂದು ಆತ್ಮನು ತೆರಿಯೊಂದಿಜೆರು. ಅಂಡ ನಿಕಲು ಮಾತ ಚೋಕುಲು ತೆರಿಯೊಂದರು ಪಡೆಯೊಂದರು. ಈತ ನಿಶ್ಚಯ ಬೊಕ್ಕ ನಶೆರ್ದು ಪನ್ಪರು ಅಸಂಭವ ಸಂಭವ ಉಂಡು. ಬಾಪ್ತಾದ ಪ್ರತಿಯೊಂಜಿ ಜೋಕುಲ್ನ ವಿಜಯಿ ರತ್ನನು ತೋದು ಹರ್ಷಿತಾಪೆರು. ದೇಪಂಡ ಜೋಕುಲ್ ನಾವು ಸಾಹಸ ಬಾಪ ನಾವು ಸಹಯೋಗ ಉಂಡು. ಐನೆಡ್ದವರ ಪ್ರಪಂಚದ ಕಲೆಗೂ ಓ ಅಸಂಭವದ ಪಾತೆರಾದುಂಡು. ಅವು ನಿಖಲೆಗಾದ ಸಹಜ ಬೊಕ್ಕ ಸಂಭವ ಆದುಂಡು. ಎಂಕ್ಲು ಪರಮಾತ್ಮನ ಡೈರೆಕ್ಟ್ ಜೋಕ್ಲಾದುಲ್ಲ ಪನ್ಪನ ನಶೆ ಉಪ್ಪುಂಡು. ಈ ನಶೆತ ಕಾರಣ ನಿಶ್ಚಯದ ಕಾರಣ ಪರಮಾತ್ಮನ ಜೋಕ್ಲಾದುಪ್ಪನ ಕಾರಣ ಮಾಯರ್ದು ಸುರಕ್ಷಿತ ಆದುಲ್ಲರು. ಜೋಕ್ಲಾಪನವು ಪಂಡ ಸಹಜವಾದ ಸುರಕ್ಷಿತಾಪನವು. ಏರು ಜೋಕ್ಲಾದುಲ್ಲೇರು ಬೊಕ್ಕ ಸರ್ವ ವಿಘ್ನರ್ದು ಸಮಸ್ಯೆರ್ದು ಸುರಕ್ಷಿತ ಆದುಲ್ಲೇರು. ತಮ್ಮ ಶ್ರೇಷ್ಠ ಸ್ವಮಾನನು ತೆರಿಯೊಂದರ ದಯಗ್ ಸಹಜವಾದುಂಡೆ. ದೇಪಂಡ ನಿಕುಲು ಶಾಂತಿದ ಶಕ್ತಿದ ಮೂಲಕ ಪರಿವರ್ತನಾ ಶಕ್ತಿನ ಕಾರ್ಯಡು ಉಪಯೋಗ ಮಲ್ಪರು. ಮಾಯೆ ಏತೆ ಸಮಸ್ಯೆದ ರೂಪಡು ಬರ್ಪುಂಡು. ಆಂಡ ನಿಕುಲು ಪರಿವರ್ತನ ಶಕ್ತಿರ್ದು ಶಾಂತಿದ ಶಕ್ತಿರ್ದು ಸಮಸ್ಯೆನ ಸಮಾಧಾನ ಸ್ವರೂಪ ಅದು ಮಲ್ತು ಬಿಡ್ಪಾರು. ಕಾರಣನು ನಿವಾರಣೆದ ರೂಪಡು ಬದಲಾವಣೆ ಮಲ್ತು ಬಿಡ್ಪಾರು. ಈತು ತಾಕತ್ತುಂಡತ್ತೆ. ಕೋರ್ಸುನು ಕೊರ್ಪರತ್ತೆ. ನೆಗೆಟಿವ್ನು ಪಾಸಿಟಿವ್ ಆದ ಮಲ್ಪನ ವಿಧಿನು ಕಲ್ಪುವರು. ಈ ಪರಿವರ್ತನಾ ಶಕ್ತಿ ಬಾಬನ ಮೂಲಕ ಆಸ್ತಿಡು ತೆಗೆದು ಒಂಜಿ ಶಕ್ತಿ ಅತ್ತು. ಸರ್ವ ಶಕ್ತಿಲ ಪರಮಾತ್ಮನ ಆಸ್ತಿಡು ತೆಗೆದು ಐನೆಡ್ದವರ ಬಾಪ್ತಾದ ಪ್ರತಿದಿನ ತೆರಿಪವರು. ಪ್ರತಿದಿನ ಮುರುಳಿನಕ್ಕೆ ಏನೊಂದು ಪೆರತ್ತೆ. ಐನೆಡ್ದವರ ಪ್ರತಿದಿನ ಬಾಪ್ತಾದ ಇಂದೇನೆ ಪನ್ಪೆರು. ಬಾಬನ ನೆನಪು ಮಲ್ಪಲೆ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪಲೆ. ಬಾಬನ ನೆನಪು ಸಹಜವಾದ ಬರ್ಪುಂಡುದಾಯಗ ಏಪ ಆಸ್ತಿದ ಪ್ರಾಪ್ತಿನ ನೆನಪು ಮಲ್ಪರು. ಅಪಗ ಬಾಬನ ನೆನಪು ಪ್ರಾಪ್ತಿದ ಕಾರಣ ಸಹಜವಾದ ಬರ್ಪುಂಡು. ಪ್ರತಿಯೊಂಜಿ ಜೋಕುಲಿಗೆ ಆತ್ಮಿಕ ನಶೆ ಉಪ್ಪುಂಡು. ಹೃದಯಡು ಗೀತೆಯನ್ನು ಪನ್ಪೇರು. ಎಂಚಿನನ್ನು ಪಡೆಯೆಡುತ್ತಲೋ ಐನು ಪಡೆದು ಬಿಡಿಯೇ. ಮಾತೆರ್ನ ಹೃದಯಡು ಸ್ವತವಾದು ಈ ಗೀತೆ ಪಣದುಪ್ಪುಂಡು. ನಶೆ ಉಂಡತೆ
ಈ ನಶೆಟ್ಟು ಏತುಪ್ಪರು ಐನರ್ದವರ ನಶೆತ ಚಿಹ್ನೆಯಾದನ್ನು ನಿಶ್ಚಿಂತಾದುಪ್ಪು ನಾವು ಒಂಜಿ ವೇಳೆ ಒವ್ವೇ ಪ್ರಕಾರದ ಸಂಕಲ್ಪಡು ಪಾತಿರುಡು ಅತ್ತನ ಸಂಬಂಧ ಸಂಪರ್ಕಡು ಚಿಂತೆ ಎತ್ತಂಡ ನಶೆ ಉಪ್ಪುಜಿ ಬಾಪ್ತಾದ ನಿಶ್ಚಿಂತ ಚಕ್ರವರ್ತಿಯಾದ ಮಲ್ತದೇರು ನಿಶ್ಚಿಂತ ಚಕ್ರವರ್ತಿಯಾದುಲ್ಲರ ಪನ್ಲೆ ಆದುಲ್ಲೆ ಪಂಡ ಕೈದಿರ್ಪುಲೆ ನಿಶ್ಚಿಂತತೆಡು ಕೆಲವೊಂದ್ಸರಿ ಚಿಂತೆ ಬರ್ಪುಲೆ ಎಡ್ಡೆವು ಏಪ ಬಾಬಾ ನಿಶ್ಚಿಂತವಾದುಲ್ಲಿರು ಐನಿರ್ದವರ ಜೋಗ್ಲಿಗೆ ವಾ ಚಿಂತೆ ಉಂಡು ಬಾಪ್ತಾದ ಅಂತೂ ತೆರಿಪದಿರು ಮಾತ ಚಿಂತೆ ಅತ್ತಂಡ ಹೂವೇ ಪ್ರಕಾರದ ಪುದೆ ಉಂಡು ಪಂದಿತ್ತಂಡ ಬಾಪ್ತಾದಾಗ ಕೊರ್ದು ಬಿಡ್ಲೆ ಬಾಬಾ ಸಾಗರತ್ತೆ ಐನರ್ದವರ ಪುದೆಯನ್ನು ಸಮಾವೇಶ ಮಲ್ತೊನಿರು ಕೆಲವೊಂದ್ಸರಿ ಬಾಪ್ತಾದ ಜೋಕುಲ ಒಂಜಿ ಗೀತೆನಿಗೆ ಎಂದು ತೆಲ್ತೊಂದುಪ್ಪಿರು ವಾ ಗೀತೆ ಬಂದು ಗೊತ್ತುಂಡೆ ಇಂಚಿನ ಮಲ್ಪಡು ಎಂಚ ಮಲ್ಪಡು ಇಂಚಿನ ಕೆಲವೊಂದ್ಸರಿ ಪನ್ಪಿರತ್ತೆ ಬಾಪ್ತಾದಂತೂ ಕೇನೊಂದುಪ್ಪಿರು ಆಂಡ ಬಾಪ್ತಾದ ಮಾತೆರಗಳ ಇನ್ನೇನೆ ತೆರಿಪೋರು ಹೇ ಮಧುರ ಜೋಕುಲೆ ಮುದ್ದು ಜೋಕುಲೆ ಸಾಕ್ಷಿ ದೃಷ್ಟಿ ಸ್ಥಿತಿದ ಸೀಟುಡು ಸ್ಥಿತಾಲೆ ಬೊಕ್ಕ ಸೀಟುಡು ಸ್ಥಿತಾದ ಗೊಬ್ಬುನು ತೂಲೆ ಪಂಡ ಸಾಕ್ಷಿಯಾದ ತೂಲೆ ಮಸ್ತ್ ಬಜ ಬರ್ಪುನು ವಾಹ್ ತ್ರಿಕಾಲದರ್ಶಿ ಸ್ಥಿತಿಟು ಸ್ಥಿತಾದ ಬುಡ್ಲೆ ಸೀಟಿಡ್ದು ತಿರ್ತು ಬರ್ಪರು ಐನರ್ದವರು ಅಪ್ಸೆಟ್ ಆಪರು ಸೆಟ್ ಆದಿತ್ತರಡ ಅಪ್ಸೆಟ್ ಆಪುಜರು ಈ ಮೂಜಿ ವಸ್ತುಲು ಜೋಕ್ಲೆನು ವ್ಯಾಕುಲಾದ ಮಲ್ಕೊಂಡು ಈ ಮೂಜಿ ವಸ್ತುಲು ಚಂಚಲ ಮನಸ್ಸು ತಿರ್ಗುನ ಬುದ್ಧಿ ಕೂಡ ನನದಾದ ಪನ್ಪರು ಪರತ ಸಂಸ್ಕಾರ ಬಾಪ್ತಾದ ಜೋಕುನ ಒಂಜಿ ಪಾತೆರನು ಏನೊಂದು ತಿಳಿಕೆ ಬರ್ಪುಂಡು ವಾ ಪಾತೆರಂದು ಗೊತ್ತುಂಡೆ ಜೋಕುಲು ಪನ್ಪೆರು ಬಾಬಾ ಎಂಚಿನ ಮಲ್ಪುನಿ ಇಂದು ಎನ್ನ ಪರತ ಸಂಸ್ಕಾರತ್ತೆ ಬಾಪ್ತಾದ ತಿಳಿಪಿರು ಏಪ ಎನ್ನ ಸಂಸ್ಕಾರ ಬಂದ ಪನ್ಪರು ಐದವರ ಎನ್ನಕ್ಲಾದು ಮಲ್ತೊಂಡರು ಪಂಡ ಎನ್ನಾದು ಮಲ್ತೊಂಡರು ಐನರದವರ ಎನ್ನೆತ ಮಿತ್ತ ಅಧಿಕಾರ ಒಪ್ಪಂಡತ್ತೆ ಏಪ ಪರತ ಸಂಸ್ಕಾರನೆ ತನ್ನಾದು ಸ್ವಂತ ಅದು ಮಲ್ತೊಂದರು ಅಪಗ ಎನ್ನವು ಪನ್ಪುನ ಸ್ಥಾನನು ದೆತನುಂಡು ಬ್ರಾಹ್ಮಣ ಆತ್ಮ ಎನ್ನ ಸಂಸ್ಕಾರ ಬಂದು ಪಂಡ ಸಾಧ್ಯನೆ ಎನ್ನವು ಪಂದು ಪನ್ಪರು ಐನರ್ದವರ ಎನ್ನವು ಪನ್ಪುನ ಸ್ಥಾನವನ್ನು ಮಲ್ತೊಂದು ಬಿಡ್ತುಂಡು ನಿಕುಲು ಬ್ರಾಹ್ಮಣರು ಎನ್ನವು ಪಂದು ಪನವರ ಸಾಧ್ಯ ಇಜ್ಜಿಂದು ಪರತ್ ಜನ್ಮದ ಸಂಸ್ಕಾರ ಅದುಂಡು ಶೂದ್ರ ಜೀವನದ ಸಂಸ್ಕಾರ ಅದುಂಡು ಬ್ರಾಹ್ಮಣ ಜನ್ಮದತ್ತು ಐನರ್ದವರ ಎನ್ನವು ಪಂದು ಪನ್ಪರು ಪಂದಿತ್ತ ನಪಗೆ ಎನ್ನ ಅಧಿಕಾರದ್ದು ಕುಳಿದು ಬಿಡ್ತುಂಡು ಬ್ರಾಹ್ಮಣ ಜೀವನದ ಶ್ರೇಷ್ಠ ಸಂಸ್ಕಾರನು ತೆರೆಯೊಂದರತ್ತೆ ಬೊಕ್ಕೆ ಸಂಸ್ಕಾರ ಒಯ್ನ ನಿಕುಲು ಪರತ್ ಸಂಸ್ಕಾರ ಪಂದು ಪನ್ಪರು ಅವು ಪರತತ್ತು ನಿಕುಲು ಶ್ರೇಷ್ಠ ಆತ್ಮರ ಪರತ್ತೆರ್ದಲ ಪರತ್ ಸಂಸ್ಕಾರ ಆದಿ ಬೊಕ್ಕ ಅನಾದಿ ಸಂಸ್ಕಾರ ಆದುಂಡು ಇನ್ನು ಒಂದು ದ್ವಾಪರಾದ ಮದ್ಯದ ಸಂಸ್ಕಾರವಾದುಂಡು ಮದ್ಯದ ಸಂಸ್ಕಾರನು ಸಮಾಪ್ತಿ ಮಲ್ತು ಬಿಡ್ಲೆ ಬಾಬನ ಸಹಯೋಗದ ಓಲ ಕಷ್ಟೆಜ್ಜಿ ಎಂಚಿನಾಪುಂಡು ಸಮಯಡು ಬಾಬಾ ಕಂಬೈಂಡ್ ಆದುಲ್ಲೇರು ಅರೆನು ಕಂಬೈಂಡ್ ಆದುಲ್ಲೇರು ಪಂದು ತೆರಿಲೆ ಕಂಬೈಂಡದ ಅರ್ಥನೆ ಆದುಂಡು ಸಮಯಡು ಸಹಯೋಗಿ ಅಂಡ ಸಮಯಡು ಸಹಯೋಗವನ್ನು ದೆತೊನಂದೆ ಉಪ್ಪುನ ಕಾರಣ ಮದ್ಯದ ಸಂಸ್ಕಾರ ಮಹಾನಾದು ಬಿಡ್ಕೊಂಡು ಬಾಪ್ತಾದ ತೆರಿಯೊಂದೇರು ಮಾತ ಚೋಕುಲು ಬಾಬನ ಪ್ರೀತಿಗೂ ಪಾತ್ರ ಆದುಲ್ಲೇರು ಅಧಿಕಾರಿ ಆದುಲ್ಲೇರು ಪ್ರೀತಿದ ಕಾರಣ ನೋಡದೆ ಮಾತೆಲ್ಲ ಮುಟ್ಟದು ಬಿಡ್ತೇರು ಭಲೆ ವಿದೇಶದ್ದು ಬತುದುಪ್ಪು ದೇಶದ್ದು ಬತುದುಪ್ಪು ಅಂಡ ಮಾತೆಲ್ಲ ಪರಮಾತ್ಮನ ಪ್ರೀತಿದ ಆಕರ್ಷಣೆಡ್ದು ತನ್ನ ಇಲ್ಲಗ ಮುಟ್ಟಿದೇರು ಬಾಪ್ತಾದಲ ತೆರಿಯೊಂದೇರು ಪ್ರೀತಿಡು ಮೆಜಾರಿಟಿ ಪಾಸ್ ಆದುಲ್ಲೇರು ವಿದೇಶದ್ದು ಪ್ರೀತಿದ ವಿಮಾನೋಡು ಮುಟ್ಟುದು ಬಿಡ್ತಾರು ಮಾತೆಲ್ಲ ಪ್ರೀತಿದ ಇರೇಟು ಬಂದಿತಾದು ಇಡೆ ಮುಟ್ಟಗಲ ಮುಟ್ಟುದೊರತ್ತೆ ಈ ಪರಮಾತ್ಮ ಪ್ರೀತಿ ಹೃದಯಗೂ ವಿಶ್ರಾಂತಿ ಕೊರ್ಪುನಾದುಂಡು ಎಡ್ಡೆವು ಏರು ಸುರೂತ ಸರಿ ಬೈದಿರು ಅಕಲು ಕೈನು ಗದ್ದಲೆ ಭಲೆ ಬತ್ತದುಪ್ಪುಲೆ ಇತೆ ಬಾಪ್ತಾದ ಹೋಮ್ ವರ್ಕ್ ಕೊಡ್ತೇರು ಹೋಮ್ ವರ್ಕ್ ನೆನಪುಂಡೆ ಬಾಪ್ತಾದನ ಕೈತಲು ಕೆಲವು ಕಡೆಯದು ಫಲಿತಾಂಶ ಬೈದನ ಅಂಡ ಇತ್ತ ಎಂಚಿನ ಮಲ್ಪೋಡು ಮಾತೆರ್ನಲ ಫಲಿತಾಂಶ ಬೈದಿಚ್ಚಿ ಕೆಲವರು ನಾವು ಕೆಲವು ಪರ್ಸೆಂಟೇಜ್ ಬೈದನು ಬಾಪ್ತಾದ ಎಂಚಿನ ಇಷ್ಟ ಮಲ್ಪೇರು ಇಂದೇನೆ ಇಷ್ಟ ಮಲ್ಪೇರು ಮಾತೆರ್ಲ ಪೂಜ್ಯನೀಯ ಆತ್ಮ ಆದುಲ್ಲೇರು ಐನದವರ ಪೂಜ್ಯನೀಯ ಆತ್ಮರ್ನ ವಿಶೇಷ ಲಕ್ಷಣವಾದುಂಡು ಆಶೀರ್ವಾದ ಕೊರ್ಪುನಾದುಂಡು ಐನದವರ ನಿಕ್ಲು ಮಾತೆರ್ಲ ಪೂಜ್ಯನೀಯ ಆತ್ಮರು ಬಂದು ತೆರಿಯೊಂದರಿಂದಿತ್ತಂಡ ಆಶೀರ್ವಾದ ಕೊರ್ಲೆ ಆಶೀರ್ವಾದನು ಕೊರ್ಪುನವು ಪಂಡ ಸ್ವತಃವಾದ ಆಶೀರ್ವಾದನು ದೆತೊನ್ನಾದುಂಡು
ಏರು ಆಶೀರ್ವಾದವನ್ನು ಕೊರ್ಪೆರು ಏರಿಗೂ ಕೊರ್ಪೆರು ಅಕ್ನ ಹೃದಯ ಇರ್ದು ಪದೇ ಪದೇ ಕೊರ್ಪುನ ಅಕ್ನ ಪ್ರತಿ ಆಶೀರ್ವಾದಲು ಬರ್ಪನು. ఆయన ಹಿಡ್ದಾರ ಪೂಜ್ಯಾತ್ಮನ ನಿಜ ಸಂಸ್ಕಾರವಾದೊಂದು ಆಶೀರ್ವಾದ ಕೊರ್ಪುನವು ಅನಾದಿ ಸಂಸ್ಕಾರಗಳ ಆಶೀರ್ವಾದ ಕೊರ್ಪುನನೇ ಆದೊಂದು ತಮ್ಮ ಜಡಚಿತ್ರಲು ಇಡೆಮುಟ್ಟಗಳ ಆಶೀರ್ವಾದವನ್ನು ಕೊರನುಂಡು. ఆయన ಹಿಡ್ದವರ ನಿಕಲು ಚೈತನ್ಯ ಪೂಜ್ಯಾತ್ಮರು ಆಶೀರ್ವಾದವನ್ನು ಕೊರ್ಪುನವು ಇದು ಸ್ವಾಭಾವಿಕ ಸಂಸ್ಕಾರ ಆದೊಂದು. ಇಂದಕ್ಕೆ ಎನ್ನ ಸಂಸ್ಕಾರ ಪಂದು ಪಂಡ್ಲೆ ಮಧ್ಯ ದ್ವಾಪರದ ಸಂಸ್ಕಾರ ಸ್ವಾಭಾವಿಕ ಆದ ಬಿಡ್ತುಂಡು, ಸ್ವಭಾವ ಆದೊಂಡು. ವಾಸ್ತವಡಿ ಸಂಸ್ಕಾರ ಆಶೀರ್ವಾದ ಕೊರ್ಪುನ ಸ್ವಾಭಾವಿಕ ಸ್ವಭಾವ ಆದೊಂಡು. ಏಪ ಏರೆಗೆ ಅಂಡಲ ಆಶೀರ್ವಾದ ಕೊರ್ಪ ರಂದಿತ್ತಂಡ ಅಪಗ ಆ ಆತ್ಮಗೆ ಏತು ಖುಷಿಯಾಪುಂಡು. ಆ ಖುಷಿತ ವಾಯುಮಂಡಲ ಏತು ಸುಖದಾಯಿ ಆದೊಪ್ಪುಂಡು. ಐನೆರ್ದವರ ಏರು ಮಾತೆರ್ಲ ಮಲ್ತದೇರು ಆಕಲು ಮಾತೆರೆಗ್ಲ ಬಲೆ ಬತ್ತದುಪ್ಪಂದೆಪ್ಪು ಅಂಡ ಬಾಪ್ತಾದನ ಎದುರುಡುಲ್ಲೇರು. ಆಕಲಿಗೆ ಬಾಪ್ತಾದ ಶುಭಾಶಯನ್ನು ಕೊರೊಂದುಲ್ಲೇರು. ಮಲ್ತದರು ಬೊಕ್ಕ ತನ್ನ ಸ್ವಾಭಾವಿಕ ಸ್ವಭಾವ ಅದು ಮಲ್ತೊಂದೊಂದು ಬೊಕ್ಕ ದುಂಬು ಮಲ್ತೊಂದುಪ್ಪುಲೆ ಏರು ಒಂತೆ ಮಟ್ಟಗ ಅಂಡಲ ಮಲ್ತದೇರು ಅತ್ತನ ಮಲ್ತಂದೆಪ್ಪು ಅಕುಲೇನು ನಿಕಲು ಸದಾ ಯಾನ ಪೂಜ್ಯಾದುಲ್ಲೆ ಶ್ರೀಮತದ ಲೆಕ್ಕ ನಡಪುನ ವಿಶೇಷ ಆತ್ಮಾದುಲ್ಲೆ ಪನ್ಪುನ ಸ್ಮೃತಿ ಪದೇ ಪದೇ ತಮ್ಮ ಸ್ಮೃತಿ ಬೊಕ್ಕ ಸ್ವರೂಪಡು ದೇತೊಂದು ಬಲೆ ದಯಪಂಡ ಪ್ರತಿ ಒರೆಯನ್ಲ ಕೇನುವೆರು ನಿಕಲು ಎಂಚಿನ ಐರ ಇಷ್ಟ ಮಲ್ಪರು. ಎಂಕ್ಲು ಲಕ್ಷ್ಮೀನಾರಾಯಣರ ಆಪನಕಲು ಪಂದು ಮಾತೆರ್ಲ ಪನ್ಪೇರು ರಾಮ ಸೀತೆ ಅಪ್ಪ ಪಂದು ಏರ್ಲ ಕೈದೇರ್ಪುಚೇರು. 14 ಕಲೆತ್ತಿನಕಲು ಆಪನ ಲಕ್ಷ ಉಂಡು. 14 ಕಲೆ ಪಂಡ ಪರಮ ಪೂಜ್ಯ ಆಪನವು ಪೂಜ್ಯಾತ್ಮನ ಕರ್ತವ್ಯನಾದುಂಡು. ಆಶೀರ್ವಾದ ಕೊರ್ಪುನವು ಈ ಸಂಸ್ಕಾರ ನಡತೊಂದು ತಿರುಗೊಂದು ಸದಾಕಾಲಗಾದು ಮಲ್ತೊನುಡು. ಪೂಜ್ಯಾದುಲ್ಲರು 14 ಕಲೆತ್ತಿನಕಲಾದೇ ಉಳ್ಳರು ಲಕ್ಷ ಅಂತೂ ಉಂಡು ಇಂದು ಯಾದುಂಡತ್ತೆ. ಬಾಪ್ತಾದ ಖುಷಿ ಆದುಲ್ಲೇರು ಏರು ಮಾತೆರ್ಲ ಮಲ್ತದೇರು ಆಕಲು ತಮ್ಮ ಮಸ್ತಕಡು ವಿಜಯದ ತಿಲಕನು ಬಾಬರ್ದು ದೀವನುಲ್ಲೆ ಜೊತೆಟು ಸೇವಾ ಸಮಾಚಾರನು ಬಾಪ್ತಾದನ ಕೈತಲು ಮಾತ ಕಡೆದು ಮಾತ ವರ್ಗೊಡ್ದು ಸೇವಾ ಕೇಂದ್ರದ ಕಡೆದು ಮಸ್ತ್ ಎಡ್ಡೆ ಫಲಿತಾಂಶದ ಮುಟ್ಟಗು ಬತ್ತದು ಬರ್ತುಂಡು. ಒಂಜಿ ಹೋಮ್ವರ್ಕ್ ಮಲ್ಪೆರೆಗು ಶುಭಾಶಯಲು ಒಕ್ಕ ಜೊತೆಟು ಸೇವೆದ ಪದಮ ಪದ ಗುಣತಾತು ಶುಭಾಶಯಲು ಹಳ್ಳಿಡು ಬಾಬನ ಸಂದೇಶನು ಕೊರ್ಪುನ ಸೇವೆನು ಮಸ್ತ್ ಎಡ್ಡೆ ವಿಧಿರ್ದು ಮೆಜಾರಿಟಿ ಸ್ಥಾನದ್ದು ಮಲ್ತಿದ್ದಾರೆ. ಬಾಬಾ ತೂತೇರಿ ಸೇವೆಲ ಸಹ ದಯ ಹೃದಯ ಅದು ಸೇವೆದ ಉಮ್ಮಂಗ ಉತ್ಸಾಹಡು ಫಲಿತಾಂಶ ಎಡ್ಡೆ ತೋಚಿದು ಬೈತಂಡು. ಏರಿಗ್ಲ ಪರಿಶ್ರಮ ಜಾಂಡ ಬಾಬನ ಪ್ರೀತಿ ಪಂಡ ಸಂದೇಶನು ಕೊರ್ಪುನಿರ್ದವರ ಪ್ರೀತಿರ್ದು ಸೇವೆ ಮಲ್ತೊಂದುಲ್ಲರು. ಆಯ್ನಿರ್ದವರ ಪದಮ ಗುಣತಾತು ಪ್ರೀತಿಗೆ ರಿಟರ್ನ್ ಬಾಬರ್ದು ಸ್ವತವಾದ ಪ್ರಾಪ್ತಿಯಾದುಂಡು ಬೊಕ್ಕ ಪ್ರಾಪ್ತಿಯಾಪನು ಜೊತೆಟು ಮಾತೆರ್ಲ ತಮ್ಮ ಪ್ರೀತಿದ ದಾದೀಜಿನು ಮಸ್ತ್ ಸ್ನೇಹದ್ದು ನೆನಪು ಮಲ್ತೊಂದು ದಾದೀಜಿಗೆ ಪ್ರೀತಿದ ರಿಟರ್ನ್ ಕೊರೊಂದುಲ್ಲಾರು. ಈ ಪ್ರೀತಿದ ಪರಿಮಳ ಬಾಪ್ತಾದನ ಕೈತಲು ಮುಟ್ಟುದುಂಡು. ಇತ್ತೆಲ ಮಧುವನಟು ವಾ ಕಾರ್ಯ ನಡತೊಂದುಂಡು. ಭಲೆ ವಿದೇಶದುಪ್ಪು ಭಾರತದುಪ್ಪು ಮಾತ ಕಾರ್ಯಲು ಪರಸ್ಪರ ಸಹಯೋಗದ್ದು ಸನ್ಮಾನದ ಆಧಾರದ್ದು ಮಸ್ತ್ ಎಡ್ಡೆ ಸಫಲಾದುಂಡು. ఒక ದುಂಬುಲ ಆದುಪ್ಪುನ ಕಾರ್ಯ ಸಫಲ ಆದು ಬುತ್ತುಂಡು. ದಯಪಂಡ ಸಫಲತೆಯಂತೂ ನಿಖಿಲ್ನ ಕೆಕ್ಕಿಲ್ದ ಮಾಲೆಯಾದುಂಡು. ಬಾಬನ ಕೆಕ್ಕಿಲ್ದ ಮಾಲೆಯಾದುಲ್ಲರು ಬಾಬಾ ಸ್ಮೃತಿ ಕನವುದುಲ್ಲೇರು ಏಪಲ ಸೋಪೆರಬಲ್ಲಿ. ದಯಪಂಡ ನಿಖಲು ಬಾಬನ ಕೆಕ್ಕಿಲ್ದ ಹಾರ ಆದುಲ್ಲರು ಕೆಕ್ಕಿಲ್ದ ಹಾರ ಏಪಲ ಸೋಪೆರೆಗೆ ಸಾಧ್ಯ ಹಾರಾದೆ ಹಾರಾವಡೆ ಅತ್ತು ಹಾರ್ ಪಂಡ ಸೋಪೊಡೆ ಪಂಡ ಮಾಲೆಯವಡ ಅತ್ತ ನಿಖಲು ಸೋಪಡ ಇಜ್ಜತೆ ಮಾಲೆ ಅಪ್ಪನವು ಎಡ್ಡೆ ಅದುಂಡು. ಆಯ್ನೆರ್ದವರ ಏಪಲ ಸೋಪೆರಬಲ್ಲಿ ಸೋಪುನಂತೂ ಮಸ್ತ್ ಕೋಟ್ಯಾಂತರ ಆತ್ಮರುಳ್ಳೇರು ನಿಕಲು ಕೆಕ್ಕಿಲ್ದ ಮಾಲೆ ಅದು ಬಿಡ್ತಾರೆ. ಈ ರೀತಿಯತ್ತೆ ಬಾಬನ ಪ್ರೀತಿಗೆ ತಾಂಡಲ ಮಾಯದ ಬಿರುಗಾಳಿ ಎದುರು ಬರಡು ಅಂಡ ಮಾಸ್ಟರ್ ಶಕ್ತಿವಂತ ಆತ್ಮದ ಎದುರು ಪೋಪುನ ಸಾಧನವಾದುಂಡು ಬಂದು ಸಂಕಲ್ಪ ಮಲ್ಪಲೆ. ಇಂಚಿನ ವರದಾನನು ಸದಾ ನೆನಪುದಿಯೊಲ್ಲೆ ಏತೆ ಮಲ್ಲ ಪರ್ವತಗು ಬದಲಾದು ಪರ್ತಿಯಾದು ಬಿಡುವುದು. ಇತ್ತೆ ಸಮಯದ ಕೈತಲ್ದ ಪ್ರಮಾಣ ವರದಾನನು ಪ್ರತಿ ಸಮಯ ಅನುಭವಡು ಕನ್ಲೆ ಅನುಭವದ ಅಥಾರಿಟಿಯಾಲೆ ಏಪ ಬೋಡೋ ಅಪಗತನ ಅಶರೀರಿ ಅಪನ ಪರಿಸ್ಥ ಸ್ವರೂಪ ಅಪನ ವ್ಯಾಯಾಮ ಮಲ್ತೊಂದುಪ್ಪುಲೆ. ಇತ್ತೆತ್ತೆ ಬ್ರಾಹ್ಮಣ ಇತ್ತೆತ್ತೆ ಪರಿಸ್ಥ ಇತ್ತೆತ್ತ ಅಶರೀರಿ ನಡತೊಂದು ತಿರುಗೊಂದು ಕೆಲಸ ಕಾರ್ಯ ಮಲ್ತೊಂದುಲ ಒಂದು ವಿಶೇಷ 2 ನಿಮಿಷ ದೇತದ ಅಭ್ಯಾಸ ಮಲ್ಪುಲೆ ಪರಿಶೀಲನೆ ಮಲ್ಪುಲೆ ವಾ ಸಂಕಲ್ಪ ಮಲ್ತದೆ ಐತ ಸ್ವರೂಪದ ಅನುಭವ ಆತಡೆ
ಎಡ್ಡ ವಿಷಯ ನಾಲ್ ಕಡೆತ ಸದಾ ಶ್ರೇಷ್ಠ ಸಮಾನಧಾರಿ ಸದಾ ಸ್ವಯಂನೋ ಪರಮ ಪೂಜ್ಯ ಬೊಕ್ಕ ಪೂರ್ವಜ ಅನುಭವ ಮಲ್ಪುನಂಚಿನ ಸದಾ ನಿಕ್ಲೇನು ಪ್ರತಿ ಸಬ್ಜೆಕ್ಟ್ ಅನುಭವಿ ಸ್ವರೂಪಾದ ಮಲ್ತೊನುವ ಸದಾ ಬಾಬನ ಹೃದಯದ ಸಿಂಹಾಸನಾಧಿಕಾರಿ ಬುಕುಟಿದ ಸಿಂಹಾಸನಾಧಿಕಾರಿ ಸದಾ ಶ್ರೇಷ್ಠ ಸ್ಥಿತಿದ ಅನುಭೋಡು ಸಿತಾಪುನಂಚಿನ ನಾಲ್ ಕಡೆತ ಮಾತ ಜೋಕ್ಲಿಗೆ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ಮಾತ ಕಡೆರ್ದು ಮಾತೆರ್ನಲ ಪತ್ರೊಲು ಈ ಮೇಲು ಸಮಾಚಾರ ಮಾತೆಲ ಬಾಪ್ತಾದನ ಕೈತಲು ಮುಟ್ಟುದನು ಐದವರ ಸಫಲ ಸೇವೆದ ಸಫಲ ಬೊಕ್ಕ ಫಲ ಬೊಕ್ಕ ಬಲ ಮಾತ ಸೇವಾಧಾರಿಲೆಗೆ ಪ್ರಾಪ್ತಿಯಾದುಂಡು ಬೊಕ್ಕ ಆ ಒಂದು ಒಪ್ಪುಂಡು ಪ್ರೀತಿದ ಪತ್ರೊಳು ಮಸ್ತ್ ಬೈದಲು ಪರಿವರ್ತನೆದ ಪತ್ರೊಳು ಮಸ್ತ್ ಬರ್ಪುಂಡು ಪರಿವರ್ತನಾ ಶಕ್ತಿ ಪುನಕ್ಲೆಗ್ ಬಾಪ್ತಾದ ಅಮರಭವದ ವರದಾನನು ಕೊರೊಂದುಲ್ಲೇರು ಸೇವಾಧಾರಿಲೆಗ್ ಏರು ಮಸ್ತ್ ಎಡ್ಡೆ ಶ್ರೀಮಂತನು ಫಾಲೋ ಮಲ್ತದೇರು ಇಂಚ ಫಾಲೋ ಮಲ್ಪನಂಚಿನ ಜೋಕ್ಲೆಗ್ ಬಾಪ್ತಾದ ಆಜ್ಞಾಕಾರಿ ಜೋಕ್ಲೆ ವಾಹು ಪನ್ಪನ ವರದಾನನು ಕೊರ್ಪೇರು ಬೊಕ ಪ್ರೀತಿ ತಿನ್ನಕ್ಲೆಗ್ ಮಸ್ತ್ ಮಸ್ತ್ ಪ್ರೀತಿರ್ದು ಹೃದಯಡು ಸಮಾವೇಶಾಪನ ಮಸ್ತ್ ಪ್ರಿಯ ಬೊಕ್ಕ ಮಸ್ತ್ ಮಾಯದ ವಿಘ್ನೋರ್ದು ಭಿನ್ನಾಪನ ವರದಾನನು ಕೊರೊಂದುಲ್ಲೇರು ಎಡ್ಡ ವಿಷಯ ಇತೆ ಮಾತಿರ್ನಲ ಮನಸ್ಸುಡು ವಾ ಉಮ್ಮಂಗ ಬರನುಂಡು ಒಂಜೆ ಉಂಡು ಬಾಬನ ಸಮಾನ ಆವಡಾಪುನು ಈ ಉಮ್ಮಂಗ ಉಂಡೆ ಪಾಂಡವರೇ ಕೈಂದೆರ್ಪುಲೆ ಆವಡಾಪುನು ಆವಡು ಗೇಗೆ ಮಲ್ಪೆರಬಲ್ಲಿ ತೂಪೆ ಆಪೆ ಗೇಗೆ ಮಲ್ಪೆರಬಲ್ಲಿ ಆಂಡ ಮಲ್ಪೋಡು ಎಡ್ಡೆವು ಪಕ್ಕತ್ತೆ ಎಡ್ಡೆವು ಪ್ರತಿಯೊರ್ಲ ತಮ್ಮ ಓಕೆ ಕಾರ್ಡನ್ನು ನಿಮಿತ್ತ ಶಿಕ್ಷಕರು ಕೈತಲು ಚಾರ್ಟನ್ನು ರೂಪೋಡು ಕೊರ್ಪರತ್ತೆ ಹೆಚ್ಚಾದ ಬೊರ್ಚಿ ಒಂಜಿ ಕಾರ್ಡ್ ದೆತೊನ್ಲೆ ಐಟ್ ಓಕೆ ಬರೀಲಿ ಅತ್ತಂಡ ಓಕೆ ಮಧ್ಯಡು ಗೆರೆ ನೋಯ್ಪುಲೆ ಇನ್ನೊಂದು ಮಲ್ಪೊಲೆ ಅತ್ತೆ ಉದ್ದವೈನ ಪತ್ರ ಬೊರ್ಚಿ ಎಡ್ಡ ವಿಷಯ ವರದಾನ ಸಂಗಮೈಗೊಟ್ಟು ಪ್ರತ್ಯಕ್ಷ ಫಲತ ಮೂಲಕ ಶಕ್ತಿಶಾಲಿ ಅಪನಂಚಿನ ಸದಾ ಸಮರ್ಥ ಆತ್ಮಭಾವ ಸಂಗಮೈಗೊಟ್ಟುವ ಆತ್ಮ ಬೇಹದ್ದದ ಸೇವೆಗೆ ನಿಮಿತ್ತಾದು ಪೇರು ಅಕಲಿಗೆ ನಿಮಿತ್ತಾದಿತ್ತಿನತ್ತ ಪ್ರತ್ಯಕ್ಷ ಫಲ ಶಕ್ತಿದ ಪ್ರಾಪ್ತಿಯಾದುಂಡು ಈ ಪ್ರತ್ಯಕ್ಷ ಫಲವೇ ಶ್ರೇಷ್ಠ ಯುಗತ ಫಲವಾದುಂಡು ಇಂಚಿನ ಫಲ ಸ್ವೀಕಾರ ಮಲ್ಪನಂಚಿನಗಳು ಶಕ್ತಿಶಾಲಿ ಆತ್ಮ ಇಂಚಿನನೇ ಪರಿಸ್ಥಿತಿದ ಮಿತ್ತು ಸಹಜವಾದ ವಿಜಯನು ಪಡೆದು ಬಿಡ್ಪೇರು ಅಕಲು ಸಮರ್ಥ ಬಾಬನ ಜೊತೆ ಪುನಃ ಕಾರಣ ವ್ಯರ್ಥೊರ್ದು ಸಹಜವಾದ ಮುಕ್ತಾದ ಬಿಡ್ಪೇರು ವಿಷಪೂರಿತ ಸರ್ಪದ ಸಮಾನ ಪರಿಸ್ಥಿತಿದ ಮಿತ್ತಲ ಸಹ ಅಕಲನ ವಿಜಯ ಆದ ಬಿಡ್ಪು ಐನೆರಡವರ ನೆನಪಾರ್ತೊಡು ತೊಜ್ಪವೇರು ಶ್ರೀಕೃಷ್ಣ ಸರ್ಪದ ತರತ ಮಿತ್ತು ನೃತ್ಯ ಮಲ್ತೊಂದು ಪುನೇನು ಸ್ಲೋಗನ್ ಪಾಸ್ ವಿತ್ ಆನರಾದ ಕಳೆದು ಪೋಯ್ನೇನು ಪಾಸ್ ಮಲ್ಪುಲೆ ಬೊಕ್ಕ ಸದಾ ಭಾವನಾ ಜೊತೆ ಉಪ್ಪುಲೆ ಅವ್ಯಕ್ತ ಸೂಚನೆ ಅಶರೀರಿ ಅತ್ತನ ವಿದೇಹಿ ಸ್ಥಿತಿದ ಅಭ್ಯಾಸ ಜಾಸ್ತಿ ಮಲ್ಪುಲೆ ಎಂಚ ಬಾಪ್ತದ ಅಶರೀರದ್ದು ಶರೀರೋಡು ಬರ್ಪೇರು ಅಂಚೆನೆ ಜೋಗುಲು ಸಹ ಅಶರೀರಿಯಾದ ಶರೀರೋಡು ಬರಡಾಗುನು ಅವ್ಯಕ್ತ ಸ್ಥಿತಿದು ಸಿತಾದು ಐದು ಬೊಕ್ಕ ವ್ಯಕ್ತೋಡು ಬರಡಾಗುನು ಎಂಚೆ ಈ ಶರೀರವನ್ನು ಬುಡುಪು ನಾವು ಬೊಕ್ಕ ಶರೀರವನ್ನು ತೆತ ನಾವು ಈ ಅನುಭವ ಮಾತೆರೆಗಳ ಉಂಡು ಅಂಚೆನೆ ಏಪ ಬೋಡೋ ಅಪಗ ಶರೀರದ ಭಾನವನ್ನು ಬುರ್ದು ಅಶರೀರಿಯಾದ ಬುಡ್ಲೆ ಬೊಕ್ಕ ಏಪ ಬೋಡೋ ಅಪಗ ಶರೀರವನ್ನು ತೆತ್ತೊಂದು ಕರ್ಮ ಮಲ್ಪುಲೆ ಇಂದು ಈ ರೀತಿದ ಅನುಭವ ಮಲ್ಪುಲೆ ಈ ಸ್ಥೂಲ ಶರೀರ ಬೇತೆಯಾದನ್ನು ಬೊಕ್ಕ ಶರೀರವನ್ನು ಧಾರಣ ಮಲ್ಪುನಂಚಿನ ಯನಾತ್ಮ ಬೇತೆಯಾದಲ್ಲ ಅಚ್ಚ ಓಂ ಶಾಂತಿ.